ಹಾಯ್ ಮಾತೆರೆಗಳ ನಮಸ್ಕಾರ. ಯಾನು ಈ ಡೊಲ್ಗೋನ ಪೆಗ್ ಬಂದು ಸ್ವಲ್ಪ ಸ್ವಲ್ಪ ಎಂಚ ಮಲ್ಪುಡು ಬಂದು ಜಪನ್ ಡೊಲ್ಗೋನ ಕಾಪಿ ಬೈತದ್ದು ಅವು ಎಂಚ ಮಲ್ಪುಡು ಮಾತೆರೆ ಗೊತ್ತುಂಡು. ಸೊ ಡೊಲ್ಗೋನ ಪೆಗ್ ಎಂಚ ಮಲ್ಪಡು ಕಲ್ಪಾರೆ. ಫಸ್ಟ್ ಇದು ಬಿಸ್ಲೇರಿ ನೀರು ನಮಗೆ ಏತು ಬೋಡು ಆದ್ಯತೆ ನೋಡೋದು ಯಾಕಂದ್ರೆ ಒಂದು ಪೆಗ್ಗೋಸ್ಕರ ಏತು ಮಾಡೋದು ಆಲ್ಮೋಸ್ಟ್ 90% ಇರ್ತದೆ. ಈ ಪೆಗ್ಗಿಗೆ ಏತು ನೀರು ಬೋಡು ಆಯ್ತು. ನಾನು 60 ml ವಿಸ್ಕಿ ಇರ್ತದೆ. ವಿಸ್ಕಿ ಬಂದು ನಮ್ಮ ಸಿಗ್ನೇಚರ್ ಉಂಟು, ಅಂಚನೆ ಚಿವಸ್ ರೆಗ್ಯುಲರ್ ಉಂಟು. ಚಿವಸ್ ರೆಗ್ಯುಲರ್ ಉಂಟು ಸಿಗ್ನೇಚರ್ ಓಪನ್ ಮಾಡಿದೆ ಐನು ಮೈಕ್ ವೆಚ್ಚ ಬಿಫೋರ್ ನಿಮ್ಮ ಮುಂಚೆ ಕುಂಟು ಬೋಡು ವೈಟ್ ಕುಂಟು ಬೊಲ್ದ ಐನು ನಮ್ಮ ಇಂಡಿಯಕ್ಕೆ ಮುರ್ಕಾಡು ಏತ್ ಬಂಡ ಈತ್ ಮುರ್ಕಾಡು ಹಾಕೊಂಡು ಬೊಕ ನಮ್ಮ ವಿಸ್ಕಿನ ಸ್ಲೋಲಿ ಮೈಪೋಡು ಹೆಚ್ಚು ಮೈಪೋಡು ಬಂದ ನಾವು 30 ml ಏತ್ ಬರ್ಕೊಂಡು ಎಲ್ಲ ಮೈಪೋಡು ಇಲ್ಲ ನೆಟ್ಟಿತೆ ವಿಸ್ಕಿ ಮೂಲೆ ಒಂದು ನಿತ್ತುಂಡು ಐ ಮೆಲಾನೆ ತೆಪ್ಪೋಡು ಮೆಲಾನೆ ತೆತ್ತದು ಎಸ್ 30 ml ಡೊಲ್ಗೋನ ಪೆಗ್ ಇಂಚ ಲೇಯರ್ ಆದ